ನಮಸ್ಕಾರ ಸಮಸ್ತ ತುಳು ಬಾಂಧವರಿಗೆಲ್ಲ ಸ್ವಾಗತ. ಲಾಸ್ಟ್ ವಿಡಿಯೋಡು ಯಾನ್ನಿಕ್ಲೆಗ್ ಕಾಟು ಕುಕ್ಕುದ ಒಂಜಿ ಕೊಚ್ಚಿದ ಇನ್ಸ್ಟಂಟ್ ಉಪ್ಪಾಡೆಂಚ ಮಲ್ಪುನ ಪಂಡದು ತೋಜದೆ. ಈ ವಿಡಿಯೋಡು ಎನ್ನ ಅಮ್ಮ ಬನ್ನಾಗ ಕಷಿ ಕುಕ್ಕು ಪತ್ತ ಪೈದೇರು. ಈ ಕಷಿ ಕುಕ್ಕುದ ಉಪ್ಪಾಡೆಂಚ ಮಲ್ಪುನ ಪಂಡದು ಆರೇ ಮಲ್ತೊಂದುಲ್ಲೇರು ಉಪ್ಪಾಡು. ಈ ವಿಡಿಯೋನು ನಿಕ್ಲೊಟ್ಟಿಗೆ ಏನು ಶೇರ್ ಮಂತೊಂದುಲ್ಲೆ. ಅಮ್ಮನ ಕೈ ರುಚಿ ಪಂಡ ಮಸ್ತ್ ಟೇಸ್ಟ್ ಉಪ್ಪುಂಡು, ಮಸ್ತ್ ಸಕ್ಕತ್ತಾದ ಉಪ್ಪುಂಡು. ದುಂಬುದ ಓಲ್ಡ್ ಸ್ಟೈಲ್ ಡೇ ಹಾಕಲು ಇತ್ತೆಲ್ಲ ಉಪ್ಪಾಡು ಮಲ್ಪೇರು. ಅಂಚ ಈ ವಿಡಿಯೋಡು ನಿಕ್ಲೆಗೆ ಅಂತ ತೋಜವೆ ಶೇರ್ ಮಲ್ಪೆ ತೂವಲ್ಲೆ ಇಂಚ ಮಲ್ಪೇರು ಪಂಡದಾರ ಉಪ್ಪಾಡು. ಒಂದು ಕಷಿ ಕುಕ್ಕುನು ತುಲೆ ಈ ರೀತಿ ಐಟ್ ಅಂಡಿತ್ತಿ ನೆಡ್ದಾರ. ಈ ನಮ್ನೆಡು ನಮ್ಮವೇನು ಮೂರು ನಡಾಪುಂಡು. ಎರಡು ಸೈಡ್ಗೆ ಎತ್ತದೆತ್ತದು ಬೊಕ ಆಮೇತೆ ಈಮೇತೆ ಎಲ್ಲ ದೆತ್ತದು 4 ಭಾಗ ಮಂತದ್ದು ಈ ರೀತಿ ಇಲ್ಲಿ ಇಲ್ಲೆಡು 3 ಇಂದೇನು ಒಂಜಿ 2 days ಉಪ್ಪು ಪಾಡ್ದು ದೀಂಡ ಯಾರುಂಡು. ಉಪ್ಪು ನೀರಾವಡು ಬೇತೆ ನೀರಾವಡು ದಾಲ ಪಾಡ್ನ ಬೊಡ್ಚಿ ಸಾಧಾರಣ ಒಂಜಿ 10 ಕುಕ್ಕುಗು ಒಂಜಿ ಅರ್ಧ ಗ್ಲಾಸ್ ಉಪ್ಪು ಪಾಡ್ದು ನಿಕುಲು ದೀಯಾರುಂಡ. 2 days ಆನಾಗ ನಿಕ್ಲೆಗಬೇಕು ಅರೆಪ್ಪು ಕಡೆ ಕುಟ್ರೆ ಹಾಕೊಂಡು ಐತೆ ಎಂಕಲ್ ಲಂಚನೆ ಒಂಜಿ 2 ದಿನವೇನು ಉಪ್ಪುಡು ಪಾಡ್ದೀತ ಒಂಜಿ 10 ಕುಕ್ಕುಗು ಅರ್ಧ ಗ್ಲಾಸ್ ಉಪ್ಪು ಯಾರುಂಡು ತುಲೆ ನಿಕ್ಲೆ ತೋಜಾಂದುಲ್ಲೆ. 2 ದಿನ ಕರೀದು ಈ ವಿಡಿಯೋ ನಿಕ್ಲೆಗ್ ಏನು ಮಂತ್ ತೋಜಾಂದುಲ್ಲೆ ಐತೆ ತುಲೆ. 2 ದಿನ ಆದನಾಗ ತುಲೆ ಉಪ್ಪುದ ನೀರ್ಲ ಉಂಡೈಟ್ ಕರೆಕ್ಟ್ ಆತಂಡು ಕುಕ್ಕುಗು ಲಾಯ್ಕ್ ಉಪ್ಪುಲ ಒಯ್ತೊಂದುಂಡು. ನಮಕ್ ಈ ಕಷಿ ಕುಕ್ಕುದ ಉಪ್ಪಾಡು ಮಸ್ತ್ ದಿನ ನಮ್ಮ ಉಪ್ಪುಡು ಪಾಡ್ದಿವರ ಬಲ್ಲಿ ಕಾಟು ಕುಕ್ಕುದಂಡ ದೀವೋಲಿ ತುಲೆ ಗಟ್ಟಿ ಉಂಡು ತುಲೆ. ಈ ರೀತಿ ಇಪ್ಪಡಾಪುಂಡು ನಮಕ್ ಉಪ್ಪಾಡು ಮಲ್ಪುನಾಗ ಈ ರೀತಿ ಗಟ್ಟಿ ಗಟ್ಟಿ ಇತ್ತಂಡಲ್ಲ ಆಯ್ಕೆ ಆಪುಂಡು ತಿನ್ರೆಲ್ಲ ಅಗ್ಗೆರೆಲ್ಲ ಅಂಚನೆ ಖುಷಿ ಆಪುಂಡು ತಿನ್ರೆ ಉಪ್ಪಾಡು ತುಲೆ ಇಂಚ ಗಟ್ಟಿ ಉಪ್ಪುಂಡು. ಒಂಜಿ 2 ದಿನ ನಿಕ್ಲು ಕಡೆ ಪಾಡ್ಯಾರಂಡ ದಾಲ ಆಪುಜಿ ಉಪ್ಪುಲ ಆಯ್ಕೆ ಒಯ್ತೊಂಡು ಏತ್ ದಿನಲ ದೀವರಲ್ಲಿ ಮಸ್ತ್ ದಿನ ದೀವರೆಗ್ಲ ಆಪುಂಡು ನಮಕ್ ದಾಲ ಹಾಳು ಆಪುಜಿ ಉಪ್ಪು ಒಯ್ತೊಂಜದ ಅನ್ನ ಪನ್ಪಿನ ಡೌಟ್ ಉಪ್ಪು ನಿಕ್ಲೆಗೆ ಇಜ್ಜಿ ಕ್ಲೀನ್ ಆದ ಉಪ್ಪು ಒಯ್ತೊಂಡು ಇತ್ತ ತುಲೆ ಇಂದಕ್ಕೆ ಒಂಜಿ 100 ಗ್ರಾಮ್ ಮುಂಚಿ ಒಂಜಿ 10 ಕುಕ್ಕು ಇತ್ತು ನಾತೆ ಕಷಿ ಕುಕ್ಕು ಒಂಜಿ 100 ಗ್ರಾಮ್ ಮುಂಚಿನ ಪೊತ್ತು ದೀವೊಂದೇರು ತುಲೆ ಈ ರೀತಿ ಒಂತೆ ಎಣ್ಣೆ ಪಾಡ್ರೆ ಇಜ್ಜಿ ಎಣ್ಣೆ ಪಾಡಂದೇನೆ ಡ್ರೈ ಆದಂದೇನೆ ಪೊತ್ತು ದೀವೊಂದೇರು 100 ಗ್ರಾಮ್ ಉಂಡು ಮುಂಚೆ ಕುದ್ಯದ ಮುಂಚೆ ಇಜ್ಜಿ ನಮ್ಮ ಮಾಮೂಲಿ ಕಚ್ಪು ಪಾಡ್ನ ಮುಂಚೆಯೇ ಬೊಕ್ಕ 1 ಇಂಚಿ ಮಂಜಲ್ನ ಈ ನಮ್ನೆ ಇಂಚ ಗುದ್ದು ದೀವೊಂದೇರು. ನುಂಗುದಿನ ಮಂಜಲ್ ಒಂದು ಪಜ್ಜಿ ಮಂಜಲ್ ಅತ್ತು ನುಂಗುದಿನ ಮಂಜಲ್ ಲಂಚನೆ ಇಂಚ ಗುದ್ದು ದೀತೇರು. ಬೊಕ್ಕ 4 ಸ್ಪೂನ್ ದಾತ್ ದಾಸೆ ಮೀನ್ಲ ಪೊತ್ತು ದೀತೇರು. ಎಣ್ಣೆ ಪಾಡ್ರೆ ಇಜ್ಜಿ ಎಣ್ಣೆ ಪಾಡಂದೇನೆ ಪೊತ್ಪುಲೆ ಜಾಗ್ರತೆ ಪೊತ್ಪುಲೆ ಕರಂಚೆರೆ ಬಿಡೋಡ್ಚಿ ಕರಂಚಿಟ್ಟು ಉಪ್ಪಡು ಫುಲ್ ಹಾಳಾಪುಂಡು. ಮೀಡಿಯಮ್ ಫ್ಲೇಮ್ ಹಿಡ್ದು ಒಂದು ನಿಕಲಿ ಇಜಿನ ಸಿಮ್ ಹಿಡ್ದು ಒಂದು ಪೊತ್ಪುಲೆ 4 ಸ್ಪೂನ್ ಉಂಡು ಕರೆಕ್ಟ್ ಮಲ್ಲ ಟೇಬಲ್ ಸ್ಪೂನ್ 4 ಸ್ಪೂನ್ ದಾತ ದಾಸೆ ಮೀಂಡು ಬೊಕ್ಕ ಒಂಚೂರು ಇಂಗು ಮಂಜಲ್ದ ಪೊಡಿ ಪಾಡ್ನಡ್ದು ಈ ನಮ್ನೆ ನಮಕ್ ಕೊಂಬು ಮಂಜಲ್ ತಿಕ್ಕಂಡ ಅವು ಲಾಯ್ಕ್ ಅವು ಮಸ್ತ್ ಪರಿಮಳ ಲಾಪುಂಡು ಉಪ್ಪಾಡು. ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ಗೆ ಪಾಡ್ದು ನಮ್ಮತ್ತೆ ಮಸಾಲೆ ಕಡೆಕ ಮಸಾಲೆ ಕಡೆನಾಗ ಲಂಚನೆ ನಿಕುಲು ಒಂದಕ್ಕೆ ಚೌಲ್ ನೀರು ಪಾಡ್ರೆ ಬಲ್ಲಿ ನಮ್ಮ ಬೆಚ್ಚ ನೀರು ಪರ್ರೆ ಬೆಚ್ಚ ನೀರು ಕೊದ್ಯದಿದ್ದುಪ್ಪ ಇಜಿನ ಫಿಲ್ಟರ್ ಆಯ್ನ ನೀರ್ಲ ತೊಂದರೆ ಜಿ ಆ ಕೊದ್ಯದ್ದು ಅರತ್ತಿನ ನೀರು ಪಾಡ್ಯರಂಡ ಉಪ್ಪಾಡು ಹಾಳಾಪುಜಿ ಬೊಕ್ಕ ನಿಕಲ್ ಚೌಲ್ ನೀರು ಪಾಡ್ಯರಂಡ ಹಾಳಾಪುಂಡು ಉಪ್ಪಾಡು. ಅದಕ್ಕೋಸ್ಕರ ಅಮ್ಮ ಏಪಲ್ ಅಂಚನೆ ಬೆಚ್ಚ ನೀರೇ ಪಾಡುವೆರು. ಓಕೆ ಇತ್ತ ಪೂರ ಪಾಡ್ದು ಮುಂಚೆ ಪಾಡ್ದು ಆ್ಯಂಡ್ ಬೊಕ್ಕ ಮಂಜಲ್ ಅಂಚನೆ ದಾಸ್ಮಿ ಬೊಕ್ಕ ಇಂಗು ಪೂರ ಒಟ್ಟಿಗೆ ಪಾಡ್ದು ಮಸಾಲೆ ಕಡಪುಂದು ತುಲೆ ಬೆಚ್ಚ ನೀರು ಅರತ್ತಿದಿನ ನೀರು ಒಲ್ಲ ಬೆಚ್ಚ ನೀರು ಮೀನಿ ಪಾಡ್ರೆ ಬೋಡ್ಚಿ ಹಾಳಾಪುಂಡು ಅಪ್ಪಗಲ ಉಪ್ಪಾಡು ಅರ ಫುಲ್ಲು ಕೋಲ್ಡ್ ಆದಿಪ್ಪುಡು ನೀರು. ಆ ನೀರನ್ನ ಪಾಡ್ದು ನಮಕಿತ್ತೆ ಮಸಾಲೆ ಕಡೆಪುನು ಬೊಕ್ಕಂದೆಕ್ಕ ತುಲೆ ಉಪ್ಪು ಚೂರು ಕಮ್ಮಿ ಇತ್ತುಂಡು ಟೇಸ್ಟ್ ತುನಾಗ ಉಪ್ಪು ಕಮ್ಮಿ ಇತ್ತಿನದ್ರ ಒಂಜಿ 2 ಸ್ಪೂನ್ ಉಪ್ಪು ಪಾಡೊಂದಿರುವ ಪಸೈಕ್ ಪಂಡ ಪಸಲ್ ನಮ್ಮ ಅರೆಪ್ಪುಗೆ ಉಪ್ಪು ಪಾಡು ಜೈಕೋಸ್ಕರ ಒಂಚೂರು ಉಪ್ಪು ಕಮ್ಮಿ ಇಂಡು ಪಂಡದು ಉಪ್ಪು 2 ಸ್ಪೂನ್ ಪಾಡೊಂದೇರು. ಇತ್ತೆ ಕಡೆದಿತ್ತಿನ ಮಂಚಿನ ಮಸಾಲೆನ ಈ ಕುಕ್ಕುಗು ಪಾಡ್ದು ಸರಿ ಮಿಕ್ಸ್ ಮಂತೊಂಡಾರು ನಾಡು ಫ್ರಿಜ್ ದೀಪಿನ ಅಗತ್ಯ ಜಿ ಉಪ್ಪಾಡು ನಿಕ್ಲೆ ಪಿದೈ ದೀದು ಏತ್ ದಿನಲ ದೀದು ತಿನ್ನಲಿ ಮಸ್ತ್ ಲಾಯ್ಕ್ ಆಪುಂಡು. ಕಾಟು ಕುಕ್ಕು ಒಂದೆಟ್ಟು ನಮ್ಮ ಉಪ್ಪುಡು ಪಾಡ್ದು ಮಸ್ತ್ ದಿನ ಕಡೆದು ಆಯ್ಬೊಕ್ಕ ಕಡೆದು ಪಾಡ್ನ ಉಪ್ಪಾಡರ್ದಲ್ಲ ಇಂಚ ಒಂಜಿ 2 ದಿನ ಆದನಾಗ ನಿಕುಲು ಕಡೆದು ಪಾಡ್ಯಾರ್ನ ಮಸ್ತ್ ಲಾಯ್ಕ್ ಆಪುಂಡು ಕಷಿ ಕುಕ್ಕುದ ಉಪ್ಪಾಡು ಸೂಪರ್ ಆಪುಂಡು. ಕಾಟು ಕುಕ್ಕುದ ಉಪ್ಪಾಡು ಹಿಡ್ದಲ ಒಂಚೂರು ಟೇಸ್ಟ್ ಜಾಸ್ತಿಂದೇ ಪನೋಲಿ ಈ ಕಷಿ ಕುಕ್ಕುದ ಉಪ್ಪಾಡು. ಓಕೆ ಫ್ರೆಂಡ್ಸ್ ಇತ್ತೆ ತುಲೆ ನಾನು ಸರಿ ನಿಕುಲು ನಾನು ಮಿಕ್ಸ್ ಮಲ್ತೆ ನೋಡು ನೀರು ಲಂಚನೆ ಚೂರು ಪಾಡೋಲ್ನೆ ಅವೇ ಚೌಲ್ ನೀರು ಬೆಚ್ಚ ನೀರು ಅರತ್ತಿದಿನ ಚೌಲ್ ನೀರನ್ನೇ ಮಿಕ್ಸಿ ಜಾರ್ಗೆ ಪಾಡ್ದು ಮಿಕ್ಸಿ ಜಾರ್ನ ತರತ್ತದು ಏತ್ ನೀರು ನಿಕ್ಲೆಗೆ ಬೋಡ ಆತ ನೀರು ಪಾಡೊಂದು ಸರಿ ಮಿಕ್ಸ್ ಮಲ್ತಾರೆ ನಾನು ನಿಕ್ಲೆ ಕನ್ಸಿಸ್ಟೆನ್ಸಿ ತೋಜವೆ ನಾನು ಉಪ್ಪಾಡ್ದ ಮಸ್ತ್ ದಪ್ಪ ದಪ್ಪಲ ದೀವರೆ ಇಜ್ಜಿಂದೆ ನಿಕ್ಕೆ ಒಗ್ಗರಣೆ ಆವಡ ಈನೆಲ್ಲ ಓಲ ಬೋಡುಂದು ಇಜ್ಜಿ ಒಯ್ತಲ್ಲ ಅವಶ್ಯಕತೆ ಇಜ್ಜಿ ಮಸ್ತ್ ಟೇಸ್ಟ್ ಆಪುಂಡು ಒಂದೊಂಜಿ ಉಪ್ಪಾಡು ಈ ರೀತಿ ನಿಕುಲು ಮಲ್ಪುಲೆ ಎನ್ನ ಅಮ್ಮ ಮಲ್ತಿನ ಅಂಚನೆ ಅವೇ ನಿಕಲು ಪ್ರೊಸೀಜರ್ ಯೂಸ್ ಮಲ್ತದ್ದು ಮಲ್ತಾರಣ್ಣ ಮಸ್ತ್ ಎಡ್ಡೆ ಆಪುಂಡು ಉಪ್ಪಾಡು ತುಲೆ ಕರೆಕ್ಟ್ ಈತ ಕನ್ಸಿಸ್ಟೆನ್ಸಿ ಬತ್ತಂಡೆ ಯಾರುಂಡು ನೆಡ್ದು ನಿಕ್ಲೆ ದಪ್ಪ ಬೋಡಣ್ಣ ದೀವಲಿ ಒಂಚೂರು ತೆಳು ಬೋಡಣ್ಣ ನೀರ್ಲ ಪಾಡೋಣ ಅನ್ನೊಂದು ಪರ್ಫೆಕ್ಟ್ ಈತ ದೀವೊಂಡಾರಂಡ. ಓಕೆ ಫ್ರೆಂಡ್ಸ್ ಎನ್ನ ಇನ್ನಿತ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದುಪ್ಪುಂದು ಎನ್ನುವೆಯನ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಎನ್ನ ವೀಡಿಯೋಗೊಂದು ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಪನ್ಪುಲೆ ಏರ್ಪುರ ಸಬ್ಸ್ಕ್ರೈಬ್ ಮಲ್ಪಂದ ಚಾನಲ್ ತೊಂದುಲ್ಲರ ಮತ್ತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತುಲೆ. ಓಕೆ ಅಂಚಂಡ ತಿಕ್ಕಗ ನಾನು ನೆಕ್ಸ್ಟ್ ವೀಡಿಯೋಸ್ ನೆಕ್ಸ್ಟ್ ರೆಸಿಪಿ ದೊಟ್ಟಿಗೆ 10 ಪೂರೆಲ್ಲ ಆರೋಗ್ಯವಾದ ಪುಲೆ. ಟೇಕ್ ಕೇರ್ ಬಾಯ್.